ಬಾರಿ ಶೋ ಅತ್ತೆ. ಆಕ್ಚುಲಿ ಏನು ಬಾರಿ ಮಸ್ತ್ ಕ್ಯೂರಿಯಾಸಿಟಿ ಕಾತೊಂತ ಇರ್ ಬಂದಾಗ ಆ ಸ್ಟೋರಿ ಕೇನೋಡು, ಲವ್ ಸ್ಟೋರಿ ಭಯಂಕರ ಎಡ್ಡೆ ಉಂಡು ಸ್ಟೋರಿ. ಅಂದಪ್ಪ, ಐಟ್ ಒಂಜಿ ಸಿನಿಮಾ ಅನ್ಪುಗನ. ಖಂಡಿತ. ಪ್ರೊಡ್ಯೂಸರ್ ಈರೇ ಆವಡು. ಇಲ್ಲ ಇಲ್ಲ ಆವಡ. ಇಲ್ಲ ಅವಡ, ಇಲ್ಲ ಅವಡ. ಇಲ್ಲದ ಮೇಸ್ರಿ ಪಾರ್ ಕೋಡೆ ರಜೆ ಯಾರು. ಅಂದ, ಲವ್ ಸ್ಟೋರಿ ದಾಲಜ್ಜಿ. ಯಾನು ಇಂಚನೆ ಪುತ್ತೂರುದ ಜಾತ್ರೆ ಏಪ್ರಿಲ್ 14ಕ್ಕೆ, 17ಕ್ಕೆ ಏಪಲ್ ಆಪಿನ. ಅಪ್ಪ ಯಾನು ಕಲ್ಪನಾ ಸ್ವೀಟ್ಸ್ ನಾಟಕ ಕೂಡ ಆತು ಬಿಸಿ ಇಜ್ಜಾಂಡ್. ಅಪ್ಪಗ ಪುತ್ತೂರ್ದ ಜಾತ್ರೆ ಪೋಯಿನಿ ನನ್ನ ಸಂಬಂಧ ಇಲ್ಲಡೆ. ಇಲ್ಲಡೆ ಪೋನಾಗ ಆಮೇತ ಇಲ್ಲಲ್ಲಿ ತಾರದಟ್ಟೆಡ್ ಬಸ್ಸಲೆ ಬಿಸಲೆ ದೆಕ್ಕೊಂದುಲ್ಲೇರು. ಬಸ್ಸಲ್ಲದ ದೊಂಪದ ಅಡಿಟ್ ಬಿಸಲದ. ಬಿಸಲೆ ದೆಕ್ಕೊಂದುಲ್ಲೇರು. ಯಾನು ಏರಪ್ಪ ಒಂದು ಪೊಣ್ಣು ನಿಂಚ ತುಯ್ಯೆ. ಇಲ್ಲಿ ಕೈತಲ್ ಕೈತಲ್. ಕೈತಲ್. ಇರ್ ಸಂಬಂಧ ಏರ್ನ ಇಲ್ಲಡೆ ಪೋತೇನೆ ಇಂಚ. ಅವು ಎನ್ನ ದೋಸ್ತಿನ ಇಲ್ಲಡೆ, ದೋಸ್ತಿನ ಇಲ್ಲಡೆ ಪೋತೀನಿ. ಅವ ಅಕ್ಲಗ್ ಅಕ್ಲಕ್ಲ ಸಂಬಂಧ. ದೋಸ್ತಿ ಪಂಡ ನಮ್ಮ ನೇತನ ಜಾತ್ತಾನೆ ಅಕ್ಲಕ್ಲ ಸಂಬಂಧ. ಅಂಚ ತುಯ್ಯೆ, ಬಿಸಲೆ ದೆಕ್ಕುನ ತೂದು ಎಂಕ್ ಬಾರಿ ಖುಷಿ ಆಂಡ್. ಒಂಜಿ ಏತ್ ಅಂದಾಜು ಏತ್ ಗಂಟೆ ಟೈಮ್? ಒಂಜಿ ಬಯ್ಯದ ಬರ್ತದೆ? ಬಯ್ಯದ ಬರ್ತದೆ. ಗೋಧುಳಿ. ಅವು ಗೊತ್ತಿಜ್ಜಿ ಮಾತ, ಗೋಧೂಳಿ ಅವು ಮಾತ ಗೊತ್ತು. ಗೋಧುಳಿ ಮುಡ್ತಾಡು. ಆರು ಅಂಚ. ಒಂಜಿ ಬಯ್ಯ ಆಜ ಆಜಾರೆ ಒಂಜಿ ಸೂರ್ಯ. ಹೆಜ್ಜೆ ಬಾಜ ಆಜಾರಿಗೆ ಎಂಕಲ್ದು ದೇವಸ್ಥಾನ ಪೋತದೆ ಜಾತ್ರೆ ಅತೆ. 5 ಗಂಟೆಗೆ. ನಾಲ್ ನಾಲರ ಐನ ದೆಕ್ಕುನ ತೂದು ಅಂಚ ಬೊಕ್ಕ ಅಕ್ಕಲ್ದ ಕೇಂಡ ಅವು ಏರು ಇಂಚಿನ. ಏರಡಕ್ಕೆ ಎನ್ನಿ? ಎನ್ನ ದೋಸೆ ಅಲ್ಲ, ದೋಸೆ ಅಕ್ಕಲ. ಆರು ಬಿಸಲೆ ದೆಕ್ಕೊಂದಿರಿ ನಿಂಚ ತುಯ್ಯರ? ಒಂಜಿ ಸಾಂಗ್ ಪಾಡುವ ಅಡೆಗೆ. ಇಂಚ ತೂನಾಗ ತೂಪುಣ ದಾಲಜ್ಜಿ ಅವು. ಈರೆ ಗೊತ್ತಿಜಿ ಹಳ್ಳಿದಕ್ಲ ತೂಪಾಟ. ಡಿಸ್ಕ್ ನೋರನೆ. ತೂಪುನ ಬೆಟ್ಟುಡೆ ರಡ್ಡು ಬೂರ್ನು ತಿನ್ನೋಡು ಅಂಚ ಅಪ್ಪುಂಡು ಅವು ನೋಟ. ಆರು ಇಂಚಿನ ವೈಟ್. ಈರು ಪೇಂಟದೇನು ಮಾತ್ರ ಲವ್ ಮಂತು ಗೊತ್ತಾತು ಈರಿಗೆ ಅಲ್ಲಿದ ಗೊತ್ತು. ಇರೆಗೆ ಅಂಚ ಗೊತ್ತ ಅಂಚತ್ತೆ ಇಂದು ಇಂಚೆ ವೈಟ್ ದೆಕ್ಕೊಂತೀರ? ಒಯ್ದ ಕೈಟ್. ಅತ್ಕಂಚಿ ಅಚ್ಚ ಐಟ್ ಇದಲ್ಲ ಸೋಪು. ಅಣ್ಣ, ಅಂಚ ಪೂರ ಪನೊಡು ನಂಡ ಇತ್ತೆ ಪೂರ ಸ್ಟೀಲ್ ದನ ಬೊಕ್ಕ ರಬ್ಬರ್ ದನ ಪೂರ ಬರ್ಪುಂಡು ಬಾಜನ್ ದೆಕ್ಕೆರೆ. ದುಂಬು ತೆಪ್ಪುದ ಕೂರೊಂದು ಗೊತ್ತುಂಡು ಈರೆಗ್. ತಾನೇ ಗೊತ್ತು. ಐಟ್ ದೆಕ್ಕೊಂತೀನಿ. ಈರು ವೈಟ್ ಎದುರುಡು ಇಲ್ಲದ ಎದುರುಡು ಎಂಟ್ರಿ ಏನ ಪಿರೌಡ್ ಎಂಟ್ರಿ? ಛೇ, ಬೇರ್ಬುಡು ಪೂಜೇರಿಯ ಉಪ್ಪುನೆಟ್ಟು. ಅದಾತು ಅವು ಪಂಡ ಬಿಸಲ್. ಎಂಕ್ ನಾನು ಇಲ್ಲಡ್ದು ಬಿದಾಯಿ ವೈದಿನಿ. ಎದುರುಡೆ. ಎದುರು ಎದುರುಡೆ ಬೊಕ್ಕ ಪಿರಾಡು ಬರ್ರೆ ಆಪುಂಡ. ಇಲ್ಲದೆ ಎದುರುಡು ಇರು ಪಿದ ಪಿದಡು. ಇಲ್ಲಡ್ದು ಬಿದಾಯಿ ಬರ್ತೀನಿ. ಪಿದಡು ನೀರು. ಪಿದಾಡಿನ ಬಿದಾಯಿ ಬೈದಿನಿ ಖಾಲಿ. ದಾಯ ಇಂಚೇನೆ ಪಿದ? ಇಂಚೆನೆ ಬಿದಾಯಿ ಬತ್ತವರ ತೂಕ ಪ್ರಕೃತಿ ತೂಕ ಅಂತ. ಅಪ್ಪ ಒಂಜಿ ಪ್ರಕೃತಿ ಸೌಂದರ್ಯ ತೋಜಿ. ಪ್ರಕೃತಿ ಅಂದ್. ಅಂದ್. ಆರು ಇಲ್ಲದ ಎದುರು ದೆಕ್ಕೊಂತೀರಾ? ಅಂದ್, ಎದುರು ತಾರದ ಕಟ್ಟೆ, ತಾರದ ಕಟ್ಟೆ ಅಲ್ಪ ಅಲ್ಪ ದೆಕ್ಕೊಂತೆ. ಯಾವಂದು ಪಿರ ದಾಯ ಉಕ್ಕೋರ ಐನ್. ಅಂಚೆ. ನನ್ನ ದೆಕ್ಕದಾಗ ದಾದ ಅಂಡ್ ಐನ್ಕೊಂದು ಐಟ್ ಖರ್ಚು ಮಂತೇರ ಎಂಜಿನ ಮಂತೇರು ಪೋಹಾರ ತಿಂದಾರ. ಎಂಕು ದಾದನ ಒಂಜಿ ಇರ್ನ ಒಂಜಿ ಸ್ಟೋರಿ ಉಂಡದೆ. ಸತ್ಯ ಬನ್ಬೆ ನೀ ತಿಂಟೋರಿ ಮಲ್ದೆ. ಬಟ್ ಇರ್ನ ಒಂಜಿ ಲವ್ ಸ್ಟೋರಿ ಉಂಡದೆ, ಎನ್ನ ಲೈಫ್ ಮರಪೆರೆಜ್ಜಿ ಅನ್ ಸತ್ಯ ದಿಮ ಪಣ ವೇಪದುಂಡಲ. ಎಂಕ ಒಂಜಿ ಎನ್ನೆರ ಉಂಡೆ ಪಂಡ್ಲ ಪೋನ. ಅಂಚ ಐದೊಕ್ಕ ಜಾತ್ರೆ ಪೋಯ. ಅತ್ ಪಿದೈ ಬತ್ತದ ತುಯ್ಯಾರ್. ಅಂದ್. ತುನಗಾರ. ಆಂಡಲ ಬಿಡು ಪೂಜಾರಿ. ಆಹಾ, ಅತ್ ತೂದು. ಎಂಕೊಂಜಿ ಮನಸಾಂಡ್ ಕೇನ್ ಗಾಂದ್ ಎಂಕ್ಲ ಮದ್ ಮಧ್ಯಾಲ ಎಂಕ್ಲ ಮದ್ ಮಧ್ಯಾಹ್ನ ಅಪ್ಪಗ. ಅಪ್ಪಗ ಅಕಲ್ಟ ಕೇಂಡ ಇಂಚ ಇಂಚ. ಬಿಸಲೆ ಗೆಂಡರು. ಬಿಸಲಿನ ಬಿಸಲ ದೆಕ್ಕುನ ಪೊಣ್ಣನಿಗೆ. ಕೇಂಡರ ಅಪ್ಪಗನೆ? ಅಪಗನೆ ಅಪಗನೆ. ಕೇನ್ ತೂಲೇನು ಅಕಲ್ಟ ಪಂಡೆ. ಇಲ್ಲದಕಲ್. ಇಲ್ಲದಕಲ್ಟ ಪಂಡೆ ಕೇನ್ ತೂಲೇನು ಅಂಚ ಪಾತೆರ್ದಾಂಡ್. ಆರಪ್ಪಗ ಬಿಸಲೆ ಪತ್ತೊಂದು ಉಲೈ ಪೋಯರ? ಇಜ್ಜ, ಏನು ತರೆ ಕಂಕಣ ದವಲಿ ಕುಲು ಅಂತ ದೆಕ್ಕದೆ ಆಗ ಮತ್ತೊಂದು ಉಲೈ ಕೊಡತ್ತಿ. ಅಪ್ಪಗ ಈರ ಉಲೈ ಇತ್ತಾರ ಪಿದೈ? ಅಂದು. ಅಪ್ಪಗ ಇತ್ತೆ ಅಲ್ಪ ಅಲ್ಲಿ ಐದಕ್ಕ ಅಕ್ಕಲ್ನ ಇಲ್ಲದಕ್ಲೆ ಒಂತೆ ಬೊಕ್ಕ ನಾಟಕಗಳು ಮನ್ಪುರ ಆಕ್ಟ್ ಮನ್ಪುರ. ಅದಕ್ಕೆ ಒಂತೆ ಇಲ್ಲದಕ್ಲೆ ಒಂತೆ ಅಬ್ಜೆಕ್ಷನ್ ಬಾಡಿರಲ್ಲ. ಅಲ್ಲಿ ಒಡ್ತಿ ಮಗಲು ರಡ್ಡು ಒಂಜಿ ಮೆಗ್ಗಿ ಒಂಜಿ ಅನ್ಯ ಅಲ್ಲಿಗೆ ನಾಟಕದ ಏ ಬೊರ್ಚಿ ಅಂಚೆ ಇಂಚ ಅಂತ. ಆಂಡ ಯಾನ್ ಬುಡ್ಜಿ. ಇಂಕ ಅವು ಯಾವಡು ಬಂದದ್ದು ಆಟ ಕಟ್ಟದ್ದು ಇಲ್ಲಲ್ಲ ಎನ್ನ ಇಲ್ಲಲ್ಲ ಒಂಜಿ ಎನ್ನ ಅಜ್ಜಿನಲ್ಲ ಒಂಚೂರು ಅಬ್ಜೆಕ್ಷನ್ ಇತ್ತದು. ಅಜ್ಜಿ ಆಂಡ್ಲ ಯಾನ್ ಅಟೊಟ್ಟು ಆಯೆ ಮದ್ಮೆ ಆಯೆ. ಬಟ್ ಈರ ಅರೆಡ ಪಾತೆರ್ದಾರ ಯಾನ್ ಎಂಕ್ ಈರ್ ಇಷ್ಟ ಅಂದ್? ಹೌದಲ್ಲ ಅಜ್ಜಿ ಆತು ಧೈರ್ಯ ಅಪ್ಪಗ. ಹಾ, ಬಟ್ ಇಲ್ಲದಕ್ಕಲ್ದಾನೆ ಪಂತಾರೆ ಎಂಕಾರೆ ಮಲ್ಪೊಡು. ಬೊಕ್ಕ ಏರ್ ಪೋದು ಪಾತೆರ್ನಿ? ಇಲ್ಲದಕ್ಲೆ ಅಪ್ಪ ಅಮ್ಮ ಅಪ್ಪ ಎನ್ನ ಮಾಮನಕ್ಲು ಪೂರ ಒಟ್ಟಿಗೆ ಹೋದು. ಅಡೆ ಪೋದು ಪಾತೇರಿ? ಪಾತೆ. ಅಪ್ಪಗ ದಾದ ಬಂಡೇರ? ದಾಲಜ್ಜಿ. ನಿಕ್ಲೆ? ಒಂಜಿ ಪೊದು ಪಾತೇರು ನೀನು ವಿರವಲು ದಾದ ಪಾತೇರು ಎನ್ನ ಮಗೆ ಅವು ಅಂಚ ಈತ ಜೋಕುಲು ಆ ಜೋಕುಲು ಅವು ಪಾತೇರು ಇರತ್ತೆ ಮಾಮೂಲಿ ಅತ್ತೆ ಅವು. ಐದು ಪೂರ ನಮ್ಮನೆ ಮೂಲ ಪಾತೇರುಗಳು ನಂಗೆ ಯಾವ ಗಂಟೆ ಯಾವ. ಅತ್ ಈರ್ ಪೊಣ್ಣು ತೀರ ಪೋತು ಜರ ಕೂಡ? ಯಾನ್ ಅಗಲ್ ಪೋನಾಗ ಯಾನ್ ಪೋಡೈತೆ ಒಟ್ಟಿಗೆ. ಒಟ್ಟಿಗೆ ಇರ್ಲ ಪೋದಿತ್ತ? ಒಟ್ಟಿಗೆ ಪೋಂದು ಕುಲ್ವೇನೆ ಅಂಜಿ ಅಜ್ಜ. ಅಂದ್ ಅಪ್ಪಗಾರ ಉಲೈತೇರ? ಪಿದೈ. ದಾಯಿ ಜೈ ಜಂಟ. ಶಕ್ತಿ. ಈ ರೀತಿ ಚೊರೆ ಪಾಯ್ನಿ ಇರು ಸರಿ ಇತ್ತಾರೆ ಮಾರ್ರೆ. ಶಕ್ತಿ. ಅತ್ತು ಒಂಜಿ ಯಾ ಒಂಜಿ ಆ ಪೊಣ್ಣು ತೀರ ಆಣ್ ಬರ್ಬೇರು ಬಂದಾಗ ಪೊಣ್ಣು ನಾನು ಎದುರು ಚೆಂಚ ಅಂತು ಅಲ್ಲ ಬರ್ತದೆ. ಇಲ್ಲದಲ್ಲೇ ಪೂಜಾಲ ಕೊಣದಲ್ಲೇ ಪೂಜಾಲಿ. ನಿಕ್ಲೇನೆ ನೆಟ್ಟು ಪೂರ ಇತ್ತ ಮೊದಲು ಅಡೆ ಪ ಅಡೆ ಬಲ ಇಡೆ ಬಲ ಪಬ್ಬು ಬಲ ಇಡೆ ಬಲ ಅನ್ಲೆತ್ತು ನಿಕ್ಲೆ ಅಭ್ಯಾಸ ಆತ ನಿಕ್ಲೆಗೆ. ಎಂಕ್ ಬೊರ್ಚಿತ್ತನ ಬಿಸಾಲದ ವಿಷಯ ಅತ್ತ. ಐದು ಬೊಕ್ಕ ಸರ್ಬತ್ ಪುರ ಪರಿಯಾರ? ಸರ್ಬತ್ ಕೊರಿಯರು, ಸರ್ಬತ್ ಬರಿ ಅಲ್ಲಿ ಪಾತ್ರೆ ಪೂರ ಅಲ್ಲಿ ತಿರ್ದು ಫಿದಾಯಿ ಅರ್ಥ ಇಲ್ಲಡೆ ಬತ್ತೆ ಎಂಕಲ್ಲ. ಬಚಾವ್ ಬೇಗ ಎತ್ತಿ. ಅಂದ್ ನನ್ನ ವೀರ ಒಯ್ಟ್ ಬರ್ತಾರೆ, ಬಸ್ಸು ಬರ್ತಾರ, ಟಿಕೆಟ್ ತೆತ್ತಾರ. ಅವು ಪೂರ ಬರ್ಪುನ ಬದಲು ಅವು ಪೂರ ಪಾತೆ ಇರ್ದಾನು ಮಾತುಕತೆ ಆಡು ಒಪ್ಪ ಒಪ್ಪಿಗೆ ಆಡು ಅಲ್ಲಿ ಸೀದ ಎಂಕಲ್ನ ಆತಿ ಎಂಕಲ್ನ ಇಲ್ಲಡೆ ಬರ್ತ ಕುಲ್ಲಿ. ಬೊಕ್ಕ ಓಕೆ ಅಂಡ್ ಬೊಕ್ಕ ಮದ್ಮೆದ ದಿನ. ಅಂದ್. ಎಂಗೇಜ್ಮೆಂಟ್ ಇತ್ತನ? ಎಂಗೇಜ್ಮೆಂಟ್ ಇತ್ತು. ಎಂಗೇಜ್ಮೆಂಟ್ ಬಂದು ಬಿ ಸಿ ರೋಡ್ ಎಂಗೇಜ್ಮೆಂಟ್ ಇದು 95 ಬಂದೈತೆ ಫೆಬ್ರವರಿ 16 ಗುರುವಾರದಲ್ಲಿ. ಏತ್ ಜೋಕುಲಿರೆ? ಮೂಜಿ, ರಡ್ಡು ಪೊಣ್ಣೊಂಜಿ ಆನು. ದಾದ ಮಂತೊಂದುಲ್ಲೆರ್? ಮಲ್ಲ ಮಗಲು net A G hospital P R ಓದುಲ್ಲ ಅಲ್ಲಿ. ಅಲ್ಲಿ ಮದ್ಮೆ ಆತನು. ಮದ್ಮೆ ಆದ ಒಂಜಿ ಬಾಲೆ ಉಂಡು, ಪುಲ್ಲಿ ಉಂಡು. ಪುಲ್ಲಿಂಡೇರೆಗ್? ಮದ್ಮೆ. ಗೊತ್ತಾಪುಜಿ ಸತ್ಯ ಪನ್ನಿ ಮುಟ್ಟು. ಬೊಕ್ಕ ಒಂಜಿ ಮಗೆ ನಡು ನಡುವಣಿ ಆಯ್ಮೂಲು ಕೊಟ್ಟಾರದಲ್ಪ ಒಂಜಿ private bank S C U bank ಅದನ್ನು ಐಟ್ ಒಂಜಿ ಕಾರ್ ಲೋನ್ ಸೆಕ್ಷನ್ ಇತ್ತೆ. ಬೊಕ್ಕ ಒಂಜಿ ಎಲ್ಯ ಮಗಲ ಅಲ್ನಲ್ಲ ಕಲ್ತ ಆತಂಡು. ಒಂಜಿ ನೆಕ್ಸ್ಟ್ ಇಯರ್ ಇವೆಲ್ಲ ಲೆತ್ತರಡ ಮದ್ಮೆದ ವಿಷಯ ಪನ್ಪೆ.